ಅಜ್ಜಾ ಪನ್ಪುನ ವಾಕ್ಯದ ದಾಯಿ ಪುಟ್ಟುಡು ಚರಿತ್ರ ಪಠಣ ಓದರೆ ಪಂಡ ಏಳು ಏಳು ಎರ್ಮ ಬಗೆ ಅಗತ್ಯ ಜನಕ್ಕೆ ಕ್ಷೇತ್ರದಾದ ಶಕ್ತಿ ಉಂಡು, ಅವು ನಂಗೆ ಮುಖ್ಯ ಅದೇ. ಕ್ಷೇತ್ರದಾದ ಶಕ್ತಿದಾದ ಬೆಂತು ಅವು ನಂಗೆ ಮುಖ್ಯ. ಬಡಾಯಿ ಪೊರ್ತುಡು ಅಜ್ಜೆ ಪರ್ಪರ ಭಕ್ತಿರ ಆರಾಧನೆ ಬಂದ ಭಕ್ತಿರಂತ ಇದ ಮುಟ್ಟ ಭಕ್ತಿನ ಭಕ್ತಿರಿಗೆ ಉಳ್ಳೆ ಬಂದ ಭಾಷೆ ಕೊಡ್ತಾರ, ತುಜಪಾದ ಕೊಡ್ತಾರೆ ಶಕ್ತಿ. ಬಡಾಯಿ ಪೊರ್ತು ಹಲವಾರು ಬರ್ತೀರ ಅಜ್ಜೆ ವಾ ಪೊರ್ತು ರಾಜನಗರ ಬರ್ಪೆ ಬರ್ಪ ನಿರೀಕ್ಷೆ ಅದೇ. ಆ ನಿರೀಕ್ಷೆ ಪುಂಚಿತರ ಸಂದರ್ಭಗಳು ಕುರ್ಪುಂಚಿತ್ರ ವಾಕ್ಯ ನಿಕಲ ಮದಿಪುದ ಇಟ್ಟು ಮತ್ತು ಸಮಸ್ತದ ಭಕ್ತಿದ ಇಟ್ಟು ಮಧ್ಯಸ್ಥರ ಮದಿಪುದ ಹಂಗುರದು ಈ ಪೊರ್ತುರು ಭಕ್ತಿ ಚಿತ್ರ ಭಕ್ತ ಆದ್ರಿಗೆ ಕೊರ್ಪುಂಚಿತ್ರ ವಾಕ್ಯನ ಬೈಕು.